పాలే పంచి నిలికి తెలుపులే బలె తల్లి పాలే బూర్దు బూర్దు తెలుపులే బలె తల్లి పాలే తెల్త తెల్త బోరులే బలె తల్లి పాలే పంజార తెలుపులే బలె తల్లి పాలే పపా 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 బలె తల్లి పాలే పపా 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 ಮಾತೆರೆಗಳು ಸೊಲ್ಮೆಲು ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಾಲದ ಪಂಥದ ಎಸಲು 19 ಮೂಜನೆ ಸುತ್ತದ ಈ ಸಂಚಿಕೆ ನಿಖಲಿನ ಮಾತಿರಲ್ಲ ಆರ್ತಿ ಪೀಡ್ತಿದ ಅರಣಿಗದ ಓಡಾಡಿಯೋದು ಕುರಂತಲ ಬಂದಳು ಈ ಒಂಜಿ ಲೇಸಿಗೆ ರೋಹನ್ ಕಾರ್ಪೊರೇಷನ್ ದಕಲ ಮಲ್ಲ ಮಟ್ಟದ ಸಾಕಾರ ನನ್ನ ಲೇಸಿಗೆ ಬಲದಿಂಜಾದೇರು ತೆರಣ ಕೊಟ್ಟಾದೇರು ಸನ್ ಪ್ರೀಮಿಯಂ ರಿಫಂಡ್ ಸನ್ಫ್ಲವರ್ ಆಯಿಲ್ ಅಂಜನೆ ಸಿಟಾಡೆಲ್ ಡೆವಲಪರ್ಸ್ ಅಂಜನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಾಕಾರ ಆಂಪಿಯರ್ ಎಲೆಕ್ಟ್ರಿಕ್ ಸ್ಕೂಟರ್ ರಿಷಿ ಹಾರ್ಡ್ವೇರ್ ಅಮೃತ್ ನೋನಿ ಮಾನಸ ಸಾಯಿ ಓಷನ್ ಮಾರ್ಟ್ ನರನ್ಸ್ ಬ್ರೆಡ್ ಯಮುನಾ ಆಶಾ ಸಿಟಿ ನಿಪ್ಪಾನ್ ಪೇಂಟ್ ವಿದ್ಯಾ ಕಾಫಿ ರೈ ಎಸ್ಟೇಟ್ ಏರೋಡೈನಾಮಿಕ್ಸ್ ಟೆಕ್ನಿಕಾ ಕರ್ನಾಟಕ ಬ್ಯಾಂಕ್ ಬಿಎ ಪ್ಲೈವುಡ್ ಯೂನಿಟಿ ಹಾಸ್ಪಿಟಲ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ ಅಂಚನೆ ಮಾಧ್ಯಮ ಸಹಕಾರ ರೆಡ್ ಎಫ್ಎಂ ಇನಿತ್ತ ಈ ಒಂಜಿ ಪಂತನು ಸುರುಮಲ್ ಪ್ರಂಚಿತಿನ ಪೊರ್ತುಡು ತೀರ್ಪುಗಾರನ ಪೀಠೋಡು ಓಲಗತಿನ ಚಿತನ ಮೂರ್ತಾದಿನ ಚಿತನ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಳ ರಂಚನೆ ನಮ್ಮ ಟಿವಿದ ಗುರುಕಾರ್ಲ ನೆಂಚಿದ್ರು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ನಿಕಲ ಮಾತೆರ ಪರವದು ಮೋಕೆಡು ಎದುಕೊಂಡೊಂದು ಇತ್ತೆ ಕಲಕ ಜಪ್ಪರವಲೇರು ಫ್ರೆಂಡ್ಸ್ ಮಂಗಳೂರು ಸಂಗತಿ ದಾದಂತ ಬಣ್ಣ ಬಂದಲೆ 4 ವೇದ ಆಜಿ ಶಾಸ್ತ್ರ ಪದ್ದೆಣ್ಮ ಪುರಾಣಲ್ಲಿ ನೀ ಲೋಕ ಕೊಡ್ತೀನಿ ಅಂಚಿತಿನ ಎಚ್ಚಲ್ಮೆ ಈ ನೆಲಕೊಂಡು ನಮ್ಮ ದೇಶಗೊಂಡು ಬಂದಲೆ 4 ವೇದನ 4ನೇ ವೇದ ಅಥರ್ವಣ ವೇದ ಬಣ್ಣ ಅದ್ಭುತವಾದ ತಾಂತ್ರಿಕ ವಿದ್ಯಾಲೋಪನಂಚಿತಿನ ವೇದ ಬಹುಶಃ ಇನಿಕಾಲಕ ಪೂರ್ಣ ಅಥರ್ವಣದ ಇತ್ತಿನಿಂದ ಅಂಡ ನಮ್ಮಡ ಪ್ರಪಂಚದ ಉವಿ ರಾಷ್ಟ್ರಗಳು ನಮಗೆ ತಾಂಟ್ರೆ ಸಾಧ್ಯನೇ ಜಾಂದನ ಐತ ಒಟ್ಟುಗು ಒಂಜಾತ್ ತಾಂತ್ರಿಕ ವಿದ್ಯೆಯಲ್ಲಿ ಬೇತೆ ಬೇತೆ ಮರ್ಗಿಳ್ಳು ನಮ್ಮ ತೂಪ ಬ್ಲ್ಯಾಕ್ ಮ್ಯಾಜಿಕ್ ಅಂದು ಬನ್ಪ ಐತ ಒಟ್ಟುಗು ಮಾಟ ಮಂತ್ರ ಎಂಚಿತಿನ ವಿದ್ಯೆಲ್ಲ ನಮ್ಮ ನಡುಟು ಮಾಟ ಮಲ್ತದು ಎರೆಗಣಲ ಮರ್ದ ಪಾಡ್ನಾಂಡ ಅಕಲ್ನ ತರೆ ಗಿರ್ಮಿಟ್ ಮಲ್ಚಿತ್ತಿನ ಶಕ್ತಿ ನಿಕ್ಲ ಕೆಲವು ಕಟ್ಟಿಟ್ಟುಂಡು ಅಂಚಿತ್ತಿನೊಂಜಿ ಮಾಟ ಪ್ರಯೋಗ ಮಲ್ದಿನ ತನ್ನ ಮರ್ದ ಬಾರಿದಿನ ಕಕ್ಕವು ಅಂಚಿತ್ತಿನ ವಿಚಾರವನ್ನು ಪತ್ತೊಂದು ಬರುವುದಿಲ್ಲ ಫ್ರೆಂಡ್ಸ್ ಮಂಗಳೂರು ಅಂದಂದು ನೇ ಉಮೇಶ ಈ ಪಂತಿನಾಡೆಗೆ ಬೈದೆಯಾನು ನೇ ಮೂಲು ಏರ್ಲ ತೋಜ್ಜೇರಿಯಾ ದಾದಾ ಉಲೆಯುಲ್ಲೇರಾ ಅಲ್ಲ ಅಂದ್ರೆ ಮೂಲು ಊದುವತಿ ಮಾತ ಪೊತ್ತದೇರು ಸತ್ಯ ಬನ್ಪೆ ಹೆಂಗ್ ಬೂದಿ ಅಪ್ಪದಾಡೆ ಬೈದಿಲ್ಲ ಕಾತು ದಾದಾ ನೇ ಯಾನದೆ ಸತ್ಯ ಅನ್ಪ ಮಾರ ಹೆಂಗ್ ಆಗುತ್ತೆ ನಾ ಈ ಪಂಡಿನಕ್ಕೆ ಮಾತ್ರ ನಾನು ಬರ್ತೀನಿ ಹೆಂಗ್ ಸತ್ಯ ನಾನು ಎತ್ತ ಮಿತ್ತು ನಂಬಿಕೆ ನಿಜ್ಜೆ ಹೆಂಗ್ ನಂಬಿಕೆ ಹೆಂಗ್ ಬುಡುಪಿನ ಕುಲ್ಲತ್ತು ದೇವಾ ದೇವಾ ಬಾಲೆ ಚೋಮ ದಾದೆ ಬಾಬಾ ಮೂಲ ಕೆಲ ಉಸ್ತದ ಕುಲೆ ಕುಲ್ಲ ಆಗಿ ಒಂದಿತ್ತಂತ ಬೆ ಬಲ್ತಾನಂಬೆ ಬಾಬಾ ಒಂಜಿ ಕುಲ ಮೂಲೆ ಉಂಟು ಬಾಬಾ ಹಂದ ಕುರಿ ನೀರು ತೇಪು ಓಟೆಗೆ ಕುರಿ ನೀರು ತೇಪುನು ದಾದ ಎಡ್ಡಂದಿನ ಬೈದಿನ ಯಾನು ಜನತೆ ಆ ಬಾಬಾ ಓ ಅವು ಜಾನಾಯೇ ಜಾನಾನ ಮೇನ ಮುಸುಡು ತುನಗ ಪುನತಲಕ ತೋಜುವಿ ಮಗ ನಮ್ಮನೆ ಬೊಂಡರಟ್ಟದರತಿ ಒಣ್ಣೆ ಹತ್ತು ಮರೆ ಅವು ಭಸ್ಮ ಇತ್ತ ತುಯ್ದ ನಂದುವೆ ಜಾಗಡು ಕೆಲ ಉಸ್ತದ ಕುಲೆ ಕುಲ್ ತುಲ್ಲಾರ ಒಂದಿತ್ತ ಐಕುಲು ಪೂರ ಫಿರ ಬರ್ರ ಬಲ್ಲೇತ ಐಕ ರಟ್ಟಾಯಿನ ಭಸ್ಮ ಅಂದ ಗೊತ್ತನತ ಬಾಲೆ ಚೋಮ ದಾದೆ ಬಾಬಾ ఆయన పుదర్దాద అందుకు ఏనుంబే బాలే ನಿನ್ನ ಪುದಾರ್ ದಾದ ಸೇಕರೆ ఓ కుల్సేకరణ ಅತ್ತ ಖಾಲಿ ಸೇಕರೆ ಅಂದ ಇರ್ನ ಬುದಾರ್ ದಾದ ಎನ್ನ ಬಿಕರ್ನಟ್ಟೆ ಒಟ್ಟ ಒಟ್ಟ ಅತ್ತಿಯೇ ಬಿಕರ್ನ ಕಟ್ಟೆ ಆ ಬಿಕ್ರ ಕಟ್ಟೆ ಏ ಪನ್ಲ ಕವೇರಿ ಅವು ಎನ್ನ ಮಗೆ ಚೋಮ ಆ ರೋಮ ನಿಕ್ಕ ದಾದ ಮರ ಕಟ್ಟೆ ಉಟ್ಟೆ ಕೆಂಡು ಚೋಮ ರೋಮ ಕೆಂಡು ನಿನ್ನ ಕೆಬಿ ಹೊಟ್ಟೆನೆ ಆ ತೀರ್ ಪಣ್ಣ ಕಂಚ ಕೇಂಡತಿ ಪಾಕಂಜಲ ಬಾಬಾ ಓ ಆದನ್ ದಿಬ್ಬ ದಿವಡ ದಾದಾ ದಿಬ್ಬ ದೀಪೆತನ್ ಇಟಲ್ಲ ದಾದಿ ಮೂಲು ನುಪ್ಪಿಜ್ಜಂದ್ರೆ 2 ತಿಂಗಳು ಒಂದು ಮಣ್ಣು ತಿನ್ಪನ ಉಂಟು ಒಂದು ಕುರಿ ವೈದನು ನುಪ್ಪು ದಿಬ್ಬ ದೀಪನ ಬಾಲೆ ಚೋಮ ದಾದೆ ಬಾಬಾ ಆಯ್ತು ಆಯ್ ಬೈದಿನಿ ಕೇನುಮೆ ಬಾಲೆ ನಮ್ಮೆ ಇಡಲ್ಲ ನಿಂದ ಫೋನ್ ಮಂತ ಕುಲ್ಲ ನೋಡ ಕುಲ್ಮೆ ದೋ ಪಂಡಿಲಕ ಇರ್ ದಾಯ ಬೈದಿನಿ ಯಾನ್ ಪ್ರಶ್ನೆ ದೀವರೆ ಅಪ್ಪನ ತೀದು ಪೋಲೆ ಅಂಚಾತು ಪ್ರಶ್ನೆ ಕೇಂದ್ರ ವೈದಿನಿ ಪ್ರಶ್ನೆಗೆ ಏನ್ರ ವೈದಿನ ಇಮನೊಂಜಿ ಅಂಚಿ ಉಂಟಲೆ ದಾಗಿ ಬಂಜಾಟ ಅದಿರ್ ತೋಜ್ಜಾರ್ ಓ ಬಾಲೆ ಇಂಚು ಬಲೆ ಪೋ ಇಂಚು ಬಲೆ ಸರಿ ಪಲ್ಲೆ ದಾದ ಅಂದು ಎನ್ನೊಂಜಿ ಸಮಸ್ಯೆ ಇತ್ತು ಸಮೋಸ ಶ್ವಾಸ ಮೂರ್ಖ ತಿನ್ನು ಪೋ ಅಂಚತ್ತು ಸಮಸ್ಯೆ ಓ ಸಮಸ್ಯೆನ ಎಲ್ಲ ಇಡೆ ಬನ್ನ ಸಮೋಸದ ಸಮಸ್ಯೆ ಸರಿ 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 ಬಾರಿ ಬಂಗೋಡುಲ್ಲ ಅಂದು ಗೊತ್ತಾಗ ನಾವು ಬಂಗೋಡಿ ತಿನ್ನಕೂಲೆ ಇಡೆ ಬರ್ತೀನಿ ತುಕ ಕೈ ಕೊರು ಎಂಚಿನ ಮದ್ಮೆ ವೈದ್ಯ ಬಿ ಅವು ಕೈ ಕೊರಿಯ ಅವು ಕೈ ಕೊರಿ ಹಾ ಹಾ ಹಾ
ನಿಕ್ ಮಧು ದೀಪಿನ ಅಭ್ಯಾಸ ಉಂಡತ ಏ ಅಂದ ಅತ್ತ ಅಂದಿಯ ಈರ್ ಭಯಂಕರ ಪಪ್ಪ ಓ ಇದಕ್ಕೆ ಎಂತ ಗೊತ್ತಾಯಿ ನೀ ಆನ ಕೈದಲನ್ನ ಅದು ನುಂಬೆ ಪೋಪೆ ಅನ್ ಅವತ್ತಿ ಅಂದು ಕೈ ಕೊರು ಓ ದೇವಾ ಒಂದು ಕೈ ಕೆಲಸ ಜೋರು ಉಂಡ ಅಂದತ ಅಂದ ಕೈ ಕೆಲ್ಸನಿ ಓ ಯಾನ್ ಮೇಸ್ರಿ ಮೇಸ್ತ್ರಿಯಾ ಕಾರ್ನೆ ಟಾಪಿ ಮಾತಾವನ್ ಹಾ ಅವೇ ರೇಖೆ ಪೂರ ಟಾಪಿದ ಕೈ ಟುಪ್ಪೋಡು ಅತ ರೇಖೆ ಪೂರ ಅಡೆ ಪೋತುಂಡು ಒಡೆ ಅವೇ ಸಾರ್ನೆ ದಡಿ ಸರಿ ಒಂಜಿ ದುಮ್ಮದಕ್ಕೂ ಒಂಜಿ ಗಾದೆ ಬಂತೀರಿ ಗೊತ್ತುಂಡ ದಾದೆ ಕೈ ಕೆಸರಾತರಿ ಬಾಯಿ ಮೊಸರು ಮೊಸರು ಆಲಾತನ ಖಾಲಿ ಕೆಸರೇ ವರಿದಿನ್ನೆ ತುಕ ಕೈ ಬತ್ತೆ ಇಂಜ ಬತ್ತೆ ಗೊತ್ತ ರೇಖೆ ಪೂರ ಜೋಡವ್ ಓಹೋ ತುಕ ಮಿತ್ ಬತ್ತೆ ಮೇನ ಮೊಸರು ಪೂರ ಗುಂಡಿಗೆ ಫೋನ್ ಬಾಲೆ ಪಂಡ ಪಂಡ ಅವನಿಗೆ ಬಂಡ್ರೆ ಬಜಿ ಪೂರ ಬಂಗೋಡುಲ್ಲ ತಾ ನಂದು ಬಾರಿ ಬಂಗಡುಲ್ಲ ಬಾರಿ ಬಂಗೋಡುಲ್ಲ ಅಂದೆ ಗೊತ್ತಾವು ಅದೇ. ಸರಿ ಆವ್ ವೆಲೆನ್ಸಿಯಾ ಮೋರ್ಗನ್ ಗೇಟ್ ಸೋಮಿ ವೆಲೆನ್ಸಿಯಾ ಮಿಸ್ಕಿತ್ ಕಾಂಪೌಂಡ್ ಪಪ್ಪ ಪ್ರತಿಭಟನೆ. ನಮ್ಮ ಅಲ್ತದ ಚಿಮ್ನೆನ್ನ ಕಣಪಿನ ಮಾರಿ ಅಲ್ತದ ಚಿಮ್ನೆನ್ನ ಕಣಪಿನ ನಿಗ್ ಗೊತ್ತುಂಡ ತಾಯಿ ಗೊತ್ತುಂಡ ಅನ್ಪಂದ ಕುಲ್ಲು ಆವಾಡು ಅದೇ. ಸರಿ ಯಾನ್ ಒಂದು ಮಸ್ತ್ ಬಂಗೋಡು. ಒಳ್ಳೆ ಗೊತ್ತಾಪುಂಡು ತುಕ ಕಣ್ಣು ಮುಚ್ಚಿ ಕಣ್ಣು ಮುಚ್ಚಿ ಕತ್ತಲೈಜ ಕಣ್ಣು ಮುಚ್ಚಿನ ಕತ್ತಲೇನೆ ಅವು ಮಿಕ್ಕ ಗೊತ್ತುಂಡ ಯಾಕೆ ಗೊತ್ತುಂಡ ಕುಲ್ಲು ತುಕ ಕಣ್ಣು ಬುಲಾವು ತುಲ ಇತ್ತ ಬೆಳಕ್ಕೈಜ ಬಲ ಒಂದು ಒಂಜಿ ಚೇತನ ಬತ್ತ ನಿನ್ನ ಮೋನೆಡು ಊರ ಏ, ಚೇತನ? ಚೇತನ ಹೇರಿ. ಏ ಚೇತನ ಮಂಡ ಉಂಬೆ ಇದು ಬೆಳಪು ಶುಭಕರ ಬೆಲಪು ಆತನ ಮಾತ್ರ ಕೈ ಕುಯ್ ಮಾತ್ರ ಮಾರೆ ಸರಿ ಅದೇ. ನಿಕ್ಕುಂಡತ್ರ ದೃಷ್ಟಿ ತಾಗದ್ರು ಮಾರೆ ದೃಶ್ಯ ದೃಷ್ಟಿ ಆತ ಅವೆಂಚ ದೃಷ್ಟಿ ಮಸ್ತ್ ದೃಷ್ಟಿ ಅದು ಬಂಡ ಈ ಸಾರ್ನ ಬೇಲೆ ಪೂರ ಬಾರಿ ಸೋಕ್ ಮನ್ಪೋತ್ತ ಅಂದಂದು ಸತ್ಯ. ಅಂಚಾದ ಬೇತೆ ಮೇಸ್ತ್ರಿ ನಕಲ ಬೇತೆ ಎಲ್ಪರ್ ನಕಲ ಪೂರ ಕಣ್ಣು ತಾಗದ್ ನಿಕ್ಕ ದೃಷ್ಟಿ ಆತನ ಅದೇ. ಆ ದೃಷ್ಟಿ ತೆದೊಪ್ಪೋಡು ಒಂದು ದೃಶ್ಯದತ್ತನೆ ಕೇತು ಐಕ ಕಮ್ಮಿ ಅಪ್ಪ ಐಕ 32 ರೂಪಾಯಿ ಆತಿ ಆತೇನಾ ಮಾತೇರ್ಲಕ ಕಡ ಪೂಜೆ ಅದೇ ಒಂದು ಎಂಚ ದೃಷ್ಟಿ ಎಂಚ ದಪ್ಪುನು ಅವು ಸುಲಭ ಎಂಚ? ಇಂಚಲಗೆ ಈರ್ ದೃಷ್ಟಿ ಅತ್ ಈರ್ ಕನ್ನೆ ದೆತ್ತಾರಿ ಹಾ ತುಕ ಇಡಲ್ಲ ಕೈದಲ್ವಲ್ಲ ಕಣ್ಣು ಬಲಾವು ತುಕ 32 ರೂಪಾಯಿ ಅದೇ ಅವು ಡ್ರಾಪ್ಸ್ ದ ಮಾರ ಐಕ 32 ರೂಪಾಯಿ ಅವ ಆವಿ. ದೃಷ್ಟಿ ಆತನ ದೃಷ್ಟಿ ದೊಪ್ಪೋಡು ಅದೇ, ಅದೇ. ಸರಿ ಆವ್ ಬಾರಿ ಬಂಗೋಡುಲ್ಲೆಂಬೆ ಬಾಲಿಂಬೆ ಅದೇ, ಅದೇ. ಸರಿ ಓ ಪಾಪ ಡೈಲಾಗ್ ಮಾರತ್ತಂಡೆ ಐಕ್ಯತ ಚೀಟು ದಿವೊಂದಿನ ಹೋ ಮೋರ್ಗನ್ ಗೇಟ್ ವೆಲೆನ್ಸಿಯಾ ಅಂಚಿರ್ದು ಪೋಂಡ ಕಂಕನಾಡಿ ಪಾದರ್ ಮುಲ್ಲರ್ಸ್ ಹೋ ಅರ್ಥ ನನಕ್ಕೆ ಇಜ್ಜಿದ ಹಾಲ್ ಅರ್ಥದ ಶ್ಲೋಕವು ಹಾ ಏ ಶ್ಲೋಕತೆ ಶ್ಲೋಕವು ಆವಲಿ ಇರ್ ಗ್ರೇಟಿ ದಾನೆ ಗ್ರೇಟಿ ಭಯಂಕರ ಶ್ಲೋಕ ಅನ್ಪಾರ್ ಏರೇ ಗೊತ್ತು ಬಾಯಿಗೆ ಬರ್ತೀನಿ ಸರಿ ದೇ ನಿಕ್ಕೊಂಜಿ ಒಂಜಿ ವಿಷಯಕ್ಕೆ ಏನ್ರೆಂಡು ಅಲ್ಲ. ಅರಿಗೈಡ್ ಬತ್ತನು ಅದನ್ನು ಓ ದೇವೋ ದಾದೆ ನಿಕ್ ಏತ್ ಸಲ್ತ ಪಂತೆ ಯಾನು ಚೋಮ ದಾದ. ಎನ್ನ ಅರಿಕ ಕೇನಂದೆ ಪತ್ತಂದೆ ಕೈ ಪಾಡ್ರೆ ಬಲ್ಲಿ ಬಂದಿ ನಾನೇ ಇರ್ನಾರಿ ಕೈ ಬಾಡ ಎನ್ನ ಪೊಪ್ಪ ಕೊಡ್ತೀನಿ ಅರಿ ಮರ ಐಕೊಂಜಿ ಪಾವಿತ್ರತೆ ಉಂಡು ಮರ ಆಂಡು ಬುಡ್ಡಿ. ಅಂತಿವ್ರ ಕೈ ಪಾಡ್ರೆ ಬಲ್ಲಿ ಇರ್ನಾರಿ ಬರ್ಚು. ಬಾರದಂದು ಅರಿತ ಬಾರ್ಬೆಜ್ಜಿ ಯಂಗ್ ತಿನ್ರು ಸರಿ ಸರಿ ತುಕ ಅರಿಗೋರು ಅರಿಗೋರಿಯ ಅರಿ ಬಾಯ್ ಎಂಜಿನ ಮಾವ ಕೊಡ್ತೀನ ಮಾರೆ ಬಾಯ್ಡ್ಬಾರ್ದಾಗ್ಯಾರ ನಮ್ಮೆ ಬಾಲೆ ಹಾಯ ನಮ್ಮ ಕೊಡ್ತೀನ ಅರಿನ ಬಾಯ್ಡ್ ಪಾಡ್ದು ಬಂದವಂತದ ಉಬಿಯ ಎಬೆ ಎಬೆ ಏರಿಯಾವು ಹತ್ತು ಮಾರ ಯಾನ್ ಕೊರ್ನ ಬೊಲೆಂತರಿ ಕೊಡ್ತೀನಿ ಮಾರೆ ಕಜಾಯಾರಿ ಮಂತೆ ಪಾಡ್ದತ್ತ ಮಾವದೊಟ್ಟಿಗೆನೆ ಆಗಿದ್ದೆ ಬಾಲೆಂಬೆ ನಿಕ್ಕೊಂಜಿ ಲವ್ ಉಂಡತ ಎತ್ತನತ ನಾಚಿಗೆ ತೋಲ ಇದಕ್ಕಾಗಲ್ಲ ಉಣ್ಣು ನೆಂಚ ಗೊತ್ತಾ ನಿಮ್ಮಪ್ಪ ಲವ್ ಇಜ್ಜನ್ನ ಜವನಿರುಲ್ಲಿರಂಬೆ ಖಾಲಿ ಕರ್ಲದಕ್ಕು ಲವ್ ಇತ್ತನತ ಒಂದು ಅಲ್ಲ ಪುದರ್ ಛ ದಾದ ಚೇತನ ಬಾಲೆ ಎತ್ತ ಓವೇ ಸುಚ್ಚಿ ಮುಟ್ಟುನೆಲ್ಲ ಕರೆಂಟ್ ಹಾಕೊಂಡ್ ಈ ರಾವಲೆ ಗ್ರೇಟ್ ಚೇತನತ ಸರಿ ಅವು ಇತ್ತ ಉಂಡಲವು ಇಜ್ಜಿ ಅಲ್ಲ ಅವು ಕಟ್ಟಾತ್ಲಿ ಹೌದಾನೆ ಕಟ್ಟಾಯ್ನಿ ಅವು ಅಲ್ಲ ಕಂಡನಿ ಗೊತ್ತಾ ಚೇತನ ನಿಕೇತನ ಆತನ ಬೇ ಸರಿ ಅಲ್ಲ ನಂಬರ್ ಉಂಡ ಇದಲ್ಲ ನಂಬರ್ ಪಂಡು ಬಂದಿನಿ ಪರಿಹಾರ ಬುಚ್ಚ ಒಂದು ನಂಬರ್ ಬನ್ ನಂಬರ್ 13 ಆ 13 13 ಅತ 13 ಒಂಜಿ ಪ್ಲಸ್ ಮೂಜಿ 4 ಒಂಜಿ 4 14 ಬೋಂದೇಲು ಒಂಜಿ ವರ್ಂಬ ಬೋಂದೇಲು ಸರಿ 13 ಕುಂಜತ್ ಬೈಲ್ ಅಲ್ಲ ಇಲ್ಲ ಕುಂಜತ್ ಬೈಲ್ ಅತ ಅದೇ ಕರೆಕ್ಟ್
ಅಂದ ಏ ಆವಲಿ ಎಂಕೆಂಚ ಗೊತ್ತಾಯ್ತು ಗೊತ್ತುಂಟಾ ಈ 13 ಕುಲ್ಲದಾತನ ಮಾರ ನಾನು ಅವಲೇ ಜಪ್ಪುಡು ಈ ರಾವಲಿ ಇರ್ನ ಭಯಂಕರ ಇರ್ನ ಸರಿ ಇರ ಅವ ಮತ್ತೆ ಎಂತ ಗೊತ್ತಾಯ್ತು ಅವು ಗೊತ್ತಾಗ್ಬಿಡೋದು ಅವು ಎನ್ನ ದಿವ್ಯ ಶಕ್ತಿ ದಿವ್ಯ ದಿವ್ಯ ಶಕ್ತಿ ಅವು ಶಕ್ತಿ ಅತ್ತ ದಿವ್ಯ ಶಕ್ತಿ ಅತ್ತ ದಿವ್ಯ ಶಕ್ತಿ ಅದೇ, ಸರಿ ಆವಲೆ. ದೇ ಎಂಕ ತೂನಗ 16 + 14 ಎಂಕ ತೂನಗ ಅಲ್ಲ ಇಲ್ಲಡೆ ಈ ಪೋತಿಲಕ ತೋಜನತೆ ಜಿಜಿ ಆ ಪೋತಿಜಿ ಸತ್ಯಪುನ ಮೂಲ ಪೋತಿಲಕ ತೋಜನತೆ ಜಿಜಿ ಆ ಪೋತಿಜಿ ಅಲ್ಲೇ ಮೂಲಿ ಅಲ್ಲ ಸಾದಿರ ಪೋತಿನ ಕಾಡ್ದಚ್ಚುಂಡ ಪಾಪ ಎಂಕು ತೋಜುಜಿ ಓ ಎಂಕು ತೋಜುಜಿ ಎಂಕೆ ತೋಜುಜಿ ಮಾರ ನಿಕ್ಕಿಯೋಡೆ ತೋಜು ಪೋತು ಜನ ಜಿಜಿ ಜಿಜಿ ಆನ್ ಪೋತಿಜಿ ಸತ್ಯನಾ ಸತ್ಯ ಇರ್ನಾಟ್ಲೆ ಬಾಲ ಚೋಮ ವಾ. ಇತ್ತ ವಿಷಯದಾದ ಪಂಡ ಹಾ. ಬೆಡ ದೋಷಜ್ ಹಾ ಮನೆ ಪೊನ್ನಡಲ ದೋಷಜ್ ಹಾ, ಬಗ. ಅಲ್ಲಿ ವಾಸ ಮನ್ಪುನ ವಾಸಸ್ಥಾನೋಡು ದೋಷ ಉಂಟು ಓ ಅಂದೆ ವಾಸ ಮನ್ಪುನ ಇಲ್ಲಡು ವಾಸ್ತು ದೋಷ ಉಂಟು ಅಂಚಾದ ಅಲ್ಲ ಒಂಜಿ ಕೋಣೆ ನೈರುತ್ಯಡುಂಡು ಒಲು? ನೈರುತ್ಯಡು ಹಾ, ಹಾ, ಹಾ. ಒಕ್ಕೊಂಜಿ ವಾಯು ವಾಯು ಆ ಓಯ್ ಓಯ್ ಆ ವಾಯು ಎಡುಂಡು ಅಂಚಾದ ಪುನಗ ಅಲ್ಲ ಇಲ್ಲಡು ಒಟ್ಟಿಗೆ 4 ಕೋಣೆಂಡೆ ತಾನೆ ತಿಳಿಬಂದಾನೆ ನೆಟ್ಟಿರಲ್ಲ ಕವರ್ ತಾನೆ ಅಲ್ಲೆಲ್ಲ 4 ಕೊನೆಜ್ಜಿ ಬೊಕೇತು ಮುಜೇ ಕೊನೆ ಎಂಕದ ಹಾಕುನಿ ಕಂಡು ಅಲ್ಲೆಲ್ಲಡ ಎಕಂಚ ಕೇಣೊಂದುಲ್ಲೆ ಪೋತುಜೆ ಪಣೊಂದುಲ್ಲೆ ಅಲ್ಲೆಲ್ಲಡೆ ಪೋವಂದಿನ ಅಲ್ಲೆಲ್ಲಡೆ ಮುಜೇ ಕೋಣೆ ಪಂದು ಕೆಂಚ ಗೊತ್ತು ಕಂಡ್ರೈ ಕುಟ್ಟಿ ಕಂಡ್ರೈ ಕುಟ್ಟಿ ಕಂಡ್ರೈ ಕುಟ್ಟಿ ಬಣ್ಣದಾದಿ ಓ ಕಂಡ್ರೈ ಕುಟ್ಟಿ ಬಣ್ಣದಾದ ಕಂಡವರ ಮನೆಗೆ ಹೋಗಿ ಬೊಟ್ಟಿ ಬಂದು ಹುಟ್ಟಿದ ಮಗುವೇ ಕಂಡ್ರೈ ಕುಟ್ಟಿ ನಾನು ಕಂಡ ಕುಟ್ಟಿ ಈ ಹತ್ತು ಮಾರ ಮಗ. ಈ ಮೂಲೆ ಬುಟ್ಟು ದಾತಿನ ಮೂಲೆ ಬುದ್ಧಿ ಅದೇ ಆ. ಹಾಲು ಅಲ್ಲ ಇಲ್ಲಡೆ ಪೋದುಪ್ಪುನಗ ಇದು ಅದಂಡ ಪಡ್ತಾನಕ್ಲ ಇಲ್ಲಡು ಇಜ್ಜಿ ಜಿಜಿ ಅಲ್ಲೆಲ್ಲ ಬರ್ತಿಜ್ಜಿ ಬೊಕ ಫೋನಾಗನೆ ಪರ್ದು ಹೋಗಿ ಅವು ಹತ್ತು ಮಾರ ಗಂಗಸರದ ವಿಷಯ ಹತ್ತು ಹಾಲು ಕುಸಿಟ ನಿಕ್ಕದ ದಂಡಲ ಒಂಜಿ ಲೋಟಿಡ ದ್ರವ್ಯ ರೂಪದ ಒಂದು ಸೊತ್ತನ್ನು ಕೊಡ್ತಾಳು ಅಂದ ಅತ್ತ ಪನೋಡು ಇಜ್ಜಿ ಜಿಜಿ ದ್ರವ್ಯ ರೂಪದ ಕೊಡ್ತಿದ್ಯಲ್ಲ ಬೊಕ ಅಲ್ಲಿ ದಾದನ ಒಂದು ಘನ ರೂಪದ ಕೊಡ್ತಾಳೆ ಎಂಜಿನ ಕೊಡ್ತಾಳು ಕುಕ್ಕು ಬುಕ್ಕು ಬುಕ್ಕು ತಿಂದ್ರೆ ದಾದೆ ಉದಲ್ ಬರ್ತದನ ಬೊಕ ಅತ್ತು ಕುಕ್ಕು ಚುಕ್ಕು ಚುಕ್ಕು ಲತ್ತೆ ಬೊಕ? ಒಂದು ಮ್ಯಾಂಗೋ ಓ ಹ್ಯಾಂಗಿಯೋ ಐಟ್ಲ ಉಲ್ಟ ಮಾರೆ ಒಂದು ಮಾವಿನ ಹಣ್ಣು ಓ ಕುಕ್ಕು ಕೊಡ್ತೀನಿ ಆ. ಎಂಕ್ ತೋಜಿದನು ಎಕಡೆ ಕುಕ್ಕುದ ಕುಕ್ಕು ತೋಜಿದನು ಮೆನಬಾಯಿಡೆ ಬರೋಡು ಬಂದು ಬಂದಿನಿ ನಾನು ಕುಕ್ಕು ತಿಂತಾತ ನಂದು. ಕುಕ್ಕುದ ಚೋಳಿದೊಟ್ಟಿಗೆ ಮಾಸೋಲ್ನ ಕುಕ್ಕುದ ಅಂಡಿಲ್ನ ಜುಂಬುದು ತಿಂತೆ ಆ ಅಂಡಿಲ ಬಂಜಿದೊಲೈ ಪೋತು ನಿತ್ತ ಹಾ ಏ ಇತ್ತೆ ಅಂಡಿ ಬಂಜಿದಲ್ಲ ಉಂಡು ಅಂಡಿ ಬಂಜಿದೊಲೈ ಪೋದು ಚಂಡಿ ಆದು ಐಟ್ಟು ಕೂಜಲ್ ಬೈತಂಡು ಏ ಇತ್ತೆ ಕೂಜಲ್ ಬೈತಿನಿ ಕೂಜಲ್ನ ದೆಪ್ಪಡು ಕೂಜಲ್ ತೆತ್ತಿನ ಕೇತಿ ಅವು ಈ ಸೆಲೂನ್ ದೇಡನೆ ಕೇಳೋಡನ್ನ ಏ ಈ ಓಟೆ ಸೆಲೂನ್ಗೂ ಬೈದಿನ ಮಾರೆ ಕೂಜಲ್ ಎಲ್ಲ ಮೊಲ್ಲಾದು ಬೇರೆ ಹಾಪುಡು ఒక ಮೂಂಕು ದೊಟ್ಟೆ ಕೆಬಿ ದೊಟ್ಟೆ ಪೂರ ಬೇರೆ ಬರ್ಪಿನಿ ಅವೇನ್ ದೊಪ್ಪಡು ಇತ್ತ ಎಂಚಾತನ ಬಂಡ ಅವು ಬಲತದು ಅಂಡಿಡು ಒಂಜಿ ಎಲ್ಲ ಕುಕ್ಕುದ ದೈ ಆತಂಡು ದೈ. ಆ ಕುಕ್ಕುದ ದೈನ ಕಕ್ಕಾವುಡು ಇತ್ತೆ ಕುಕ್ಕುದ ದೈ ಆತನ ಬೊಕ? ಐಕಿತ್ತೆ ಅಂತ ಆದಾನ್ ಪೋಡು ಐಕ ಕಾಂಡೆ ಅಂತ ಕೆಂಪು ಮಣ್ಣು ತಿಂದು ಒಂಜಿ ಲೋಟ ನೀರು ಮೈಪು ಹೌದಾ ಈಗ ಅವೆಲ್ಲ ಒಣಮೋಸೋಗ ಹಾಪುನು ಮಂಡ ಸಮೇತ ಏರಿಯ ಒಂದು ಆ ಕುಕ್ಕುದ ಅಂಡಿನ ಕಕ್ಕಾವುಡು ಮಾರ ಅಂತ ಎಂಚೆ ಕಕ್ಕೋನಿದ್ದ ಕಾರ್ಯ ಮನ್ ಪೆರಂಡು ಘನ ಕಾರ್ಯ ಪೂರ ಒಂಜಿ ಅಗೋರ ಕಾರ್ಯ ಪೂರ ಮನ್ ಪೆರಂಡು ಅದೇ. ಐಕೊಂತೆ ಕಾಸು ಪೂರ ಖರ್ಚಾಪು ದಯಪಂಡ ಸುರೂಕು ಈ ಕಾಸು ಕೊರಡಾಪುನು ದಯಪಂಡ ಈ ಜಿನ ಕಾಸು ಕೊಡ್ಜಿನ ಈ ಮಂತಿನ ಪೂಜೆದ ಫಲ ತಿಕ್ಕುಜಿನಿ ಅದೇ. ಅಂಚಾದ ಕಾಸು ಕೊರ್ಕ? ಅಂದ್ ಕಾಸು ಕೊರಡವಾ ದಾದಾ ಮುಂದೆ ಬಾರಿ ಖುಷಿ ಅನ್ ತಾನೆ ಮೆಮೊಂಟ್ ಅತೆ ಮೆಮೊಂಟ್ ಹತ್ತು ಮಾರ ಪೇಮೆಂಟ್ ಮನ್ ಪೆರೆ ಮಾರ ಎಂಚಿನ ಮೆಮೊಂಟೆ ಕೊರ್ಪು ಸಭಾಕಾರ್ಯ ಕೊಡುವ ಬೈದಿನ ಇದೆ ಮೆಮೆಂಟ್ ಅತ್ತ ನಿನ್ನ ಮೊಬೈಲ್ ದಿಂಚ ಫತ್ತು 5 ಕಾಸು ನೆಕ್ಕ ಬರ್ಪುಡು ಇಜ್ಜಿ ಜಾವ್ ಮೊಬೈಲ್ ಇಜ್ಜವು ಇಜ್ಜ ಇಜ್ಜಿ ಕಾಸು ಇಜ್ಜ ಕಿಸೆಟ್ ಕಿಸೆಟ್ ಉಂಡಾ ಕಿಸೆಟ್ ಕೊ ಕಾಸು ಓ ದೇವ ಆಂಡ್ ಐಕ ಕೆಲವು ಕಾರ್ಯಪುರ ಆಯರಂಡು ಕೆಲ ಶಬ್ದ ಪೂರ ಕೇಂಡು ಕುಲ್ಲೆ ಕುಲ್ನಪುರ ಅಪ್ಪ ಕೋಡ್ಯಾರ ಬಲ್ಲೆ ಅವ ಬಾಲ ಚೋಮ ದಾದೆ ಬಾಬಾ ಒಂಜಿ ಮಂಡಲ ಬುಡ್ಪಂಬೆ ಬಾಲೆ ಮಂಡಲನೆ ಅಂದ್ ಬುಡ್ಪ ಮಗ ಪೊಲ್. ಬಾಲೆ ಚೋಮ ಆ ಮಂಡಲ ಬುಡ್ಪಾರೆ ಮಗ ಗುಡ್ಬೈ ಬಾಬಾ ಅಂದೆ ಮಗ ಆ. ಊಹು ಒಂದು ದಾದೆ ಮಗ ಇದು ನೆಲ ಮಂಡಲ ನೆಲ ಮಂಡಲ ಹತ್ತು ಮಗ ಒಂದು ಸೌತ್ ಆಫ್ರಿಕಾದ ನೆಲ್ಸನ್ ಮಂಡಲ ಲಕ ಆತಂದು ಅಯ್ಯ ಮಂಡಲ ತೋಜಿನ ಆ? ಮಂಡಲ ತೋಜಿನ ಒಂಜಿ ಭಾಗ ಮಂಡಲ ದಾದೆ ಬಾಬಾ ಕುಂಟು ಸರಿ ಸರಿ ಇತ್ತ ಮಂಡಲವು ಪೋಡಿ ಮಂಡಲವು ಪೋಡು ಮಂಡಲ ಬರ್ತಿ ಬೆಳಕು ಬೋ ಏನು ಮಾಲೆ ಬಾರ್ದನ ಅಂಚ ಹತ್ತು ಮಾರೆ ಮಂಡಲ ಪಂಡ ಇನ್ನ ಮಗೆ ಒಂಜಿ ನೆಲ್ಸನ ಮಂಡಲ ಬುಡ್ಪಲ್ ಜನ ಆಯ್ನ ತರೆಟ್ಟು ಪೋದು ಉಂತೋಡು ಅವ ಅರಿಗೋರು ಉಂತು ಹಾ ಪೋ ಮಂಡಲ ಪೋ ಕುಳಿಸೋದೆ
ಒಡ್ಡೆ ಮಾರೆ ಕಿದಕ್ಕೆ ಪೆತ್ತ ಪೊಗ್ಗಿಲಕ ಪೊಗ್ಗೊತ್ತ ಮಾರೆ ಅಂಗಿ ಕುಂಟು ದೊಪ್ಪೊಡಿಯಾ ಅಂಗಿ ಕುಂಟು ದೊಪ್ಪೊಡು ಅಂಗಿ ದೊಪ್ಪೊಡು ಮಾರೆ ಅಂಗಿ ದೆತ್ತಜಿನ ಉಳ್ಳಾಯ್ತಿನ ಅಂಡಿ ಬರ್ಪಿನ ಬರ್ಚಾ ಅಂಗಿ ದೊಪ್ಪೊಡು ದೊಪ್ಪು ಅಲ್ಲ ಸಲಡವು ಅವ ಅವ ಯಪ್ಪ ದಾದ ಮಾರೆ ಒಂದು ಬನಿಯಾನ ಅತ್ತು ಬನಿಯಾನ್ದ ಲಖನ ಒಂಜಿಲ ಅರ್ಥ ಆಪುಜಾತ ಮಾರೆ ಅತ್ತು ವಾನಮ್ನೆ ಹೊಟ್ಟೆ ಉಂಡು ಮಾರೆ ನೆಕ್ಕಿ ಅವು ನಿರ್ಕಾಚಾವ್ ಬರ್ರ ಅಲ್ಲಿ ಏರೇಗಿ ಎಂಕ್ ತುಕ ತಿರುಗಿ ಓ ದೇವಾ ಎದುರುಡಾಂಡಲ ಒಂತ ಗ್ಯಾಪ್ ಉಂಡು ಮಾರೆ ಪಿರೌಡು ಗ್ಯಾಪೇ ಇಜ್ಜಾತ ಲಕ್ ಪೋ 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 ಒಂದು ಬನ್ಯಂಡು ಮಾತ್ರ ಇದು ಹೊಟ್ಟೆ ನಿನ್ನ ಬನ್ಯಂಡೇ ನಮ್ನೆ ಹೊಟ್ಟೆ ಉಂಡು ನನ್ನ ಚಡ್ಡಿಡಿಯ ತುಪ್ಪು ಮಾರ ಅವೇನು ದೊಪ್ಪಾದ ಮೂಲ 20 ರೂಪಾಯಿ ತುಪ್ಪಿನ ಬೊಚ್ಚಿ ಪೋ ಮಂಡಲ ಪೋ ಅಲ್ಲೇ ಪಾಪ ಕುಲ್ದಿದ್ದುಲೆ ಓಡೆ ಗುಡ್ಡೆಗೆ ಬೈತಿನ ಮಾರೆ ಮೊಣಕ್ಕಲ್ ಪಾಡ್ದು ಕುಲ್ಲಿಯ ಕೆಲ ಎಂಗಳ ಕಾರ್ಯಪುರ ಮನ್ಪ ಓಡ್ರೆ ಬಲ್ಲಿ ಬಾಲ ಆ ಟಾಪಿಕ್ ಅವ್ರ ಮಗ ಭಸ್ಮ ಕೊರ್ಲೆ ಮಗ ಬಾಲ ಬಿಸ ಲಿಂಬೆ ಬುಳಿ ಕೊಡು ಲಿಂಬೆ ಬುಳಿ ಮುಂದಾದೆ ಸಿಮೆಂಟ್ ನಾದು ಸಿಮೆಂಟ್ ನಾತರ ಎಂಗಳು ಮೇಸ್ತ್ರಿ ಹಾಕೋಲ್ಲ ಮಾರೆ ಸಿಮೆಂಟ್ ಹತ್ತು ಮಾರೆ ಅವ್ ಭಸ್ಮ ಮಾರೆ ಒಕ್ಕಡ್ಲೆ ಓ ಸಿಮೆಂಟ್ ಕೊಡ್ತೀನಿ ಒಂದೊಚ್ಚೆ ಆ ಪೂಜಿ ತಡೆ ಪೂಜಿ ಮೂಲೆಂಡು ಬರೋ ಓ ದೇವಾ ಆಂಡೆ ಲಕ್ಕೆ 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 ಆ ಉಷ್ಣದ ಕುಲೆ ಪೂರ ಪೋತುಂಡು ನನ್ನ ದಾಲಾಪುಜಿ ನನ್ನ ಒಂಜಿ ಎಲ್ಲೆ ಕಾರ್ಯಕ್ರಮ ಉಂಡು ಮರ್ದ ಕಕ್ಕಾರ ಉಂಡು ಅವ ಇಂಚಿ ಬಲ ಬಲ ಒಂಜಿ ಬಾಲ್ದಿಲ ರಡ್ಡ ಅಂಡಿಲ ಕಣ ಮಗ ಒಂಜಿ ಬಾಲ್ದಿಲ ರಡ್ಡ ಅಂಡಿಲ ಅಂಡಿ ತಿಕ್ಕಿಂದ ತೆಂಡೆಲ ಅಂಡಲ ಅವು ಮರೆ ಪತೊಂಬಲ ಪೋ ಓಯ್ ಅಂಗಿ ಬಾಡ್ಯಾನ ಅಂಗಿ ಬರ್ತಿ ಬೊಕ್ಕ ಬಾಡ ದೈಡಲ ಯಾನೊಂದು ಮರ್ದು ಕೊರ್ಪೆ ಆ ಉಲ ಐತಿನ ಅಂಡಿದ ಇತ ಕಕ್ಕ ಎರಂಡು ಈ ಮರ್ದ ನಿನ್ನ ದೈವ ದೇವರ ನೆನೆಂದು ಬುಳ್ಕಂದು ವರಾಣೆ ಪರೋಡು ಹರ ದಾಲಾಪಜಿ ಆಡು ಪೂರ ಪೋತನು ಹರ ಏರೇನೆ ಪ್ಯಾರ್ ಸರ್ವಿಸ್ ಬೇತೆ ತೆಕ್ಕವನು ಮಾರ ನಿನ್ ತೆಕ್ಕವು ಜೇರಿ ಸರಿ ಕಕ್ಕರ ಬರ್ಪುಣ ಬಾಲ ಚೋಮ ಇಡಲ್ಲ ಇಡಲ್ಲ ಅಲ್ಲ ಅವ್ರು ರೆಡಿ ಆತನ ಡೆಲಿವರಿಗೆ ಪೋ ಬಾಲ್ದಿದ್ದಿಲ್ಲ ಪೋ ದಾಲಾಪುಜಿ ಓಡೆಚ್ಚಿ ಅತ್ಯ ಪಾಪ ದಾದಾ ಈ ನಮ್ನೆ ಕಕ್ಕೊಂದುಲ್ಲದೆ ಆಗ ದಾದ ಮರ್ತು ಕೊಡ್ತಾರಿ ಎಂಚ ಈ ನಮ್ನೆ ಕಕ್ಕೊಂದುಲ್ಲದೆ ಆಗ ದಾದ ಮರ್ತು ಕೊಡ್ತಾರು ಆಗ ಮೂಜಿ ನಾಲ್ ಮಾಲನ್ನು ಮಿಕ್ಸ್ ಮಂತ್ ಡ್ರೈ ಕೊಡ್ತೀನಿ ಅಲಾ ಕಪ್ಪುನ ಪೆಟ್ಟು ತುಲ ಫ್ರೆಂಡ್ಸ್ ಮಂಗಳೂರು ತೀರ್ಪುಗೆ ನಡೆದು ಪುದರ್ಕೆನ್ಗ ಪುದರ್ಪನಲ್ಲಿ ಸಂಗೀತ ಗಣೇಶ್ ಕೊಡಕಲ್ ಪ್ರವೀಣ್ ಕೊಡಕಲ್ ರಂಜನ್ ಬೋಳು ಜಗದೀಶ್ ಅಡ್ಯಾರ್ ತೀರ್ಪುಗೆನ್ಗ ಅರವಿಂದ್ ಅಣ್ಣಾಡ್ದು ಫ್ರೆಂಡ್ಸ್ ಮಂಗಳೂರು ಮಂತ್ರವಾದಿನ ಅಂಚನೆ ಒಂಜಿ ಮೂಢನಂಬಿಕೆದ ಬಗ್ಗೆ ಎಡ್ಡ ಕಾನ್ಸೆಪ್ಟ್ ನೇಡು ದುಂಬುಳ ಮತ ಕೆಲವು ಕಾನ್ಸೆಪ್ಟ್ ಬೈದನು ಏನಲ್ಲ ಆವೇಶೋಡು ತೂದುಪ್ಪಾರು ಖಂಡಿತ ಸುಮಾರು ಏನವೇ ಪಂಡ್ರೆ ಬೈನ್ ಈರ್ಲಂಚಿತ್ತಿನ ಪಾತ್ರಗಳನ್ನು ಸುಮಾರು ಮಲ್ದಾರ್ ಎಡ್ಡೆ ಕಾನ್ಸೆಪ್ಟ್ ಉಂದಾಯ ಪಂಡ ಒಂಜಿ ಜನಕ್ಕುಲೇನು ನೆನಪು ಮಲ್ಪಾರದು ಯಾಕಂದ್ರೆ ಮೂಢನಂಬಿಕೆ ಬಲಿ ಯಾವಚ್ಚಿ ಆ ಲಿಂಬೆ ಪುಲಿರು ತೆಪ್ಪುವರ ಅಥವಾ ಒಯ್ಟು ತೆಪ್ಪುವರ ದೇವರೇ ಗೊತ್ತು ಆಂಡ ಎಡ್ಡೆ ಕಾನ್ಸೆಪ್ಟ್ ಎಡ್ಡೆ ಮಲ್ದಾರ್ ಮಾತೇರಿನ ಮೂಜಂತೆಲ್ಲ ಇನ್ವಾಲ್ವ್ಮೆಂಟ್ ಎಡ್ಡೆ ಇತ್ತನು ಅದಕ್ಕೆ ತಕ್ಕ ನಮ್ಮ ಮ್ಯೂಸಿಕ್ಲ ಸೂಪರ್ ಇತ್ತು ಎಡ್ಡೆ ಮಲ್ತಾರ ನನ್ನ ಎಡ್ಡೆ ಸೊಲ್ಮಲು ಅರವಿಂದ್ ಅಣ್ಣಗೆ ಇತ್ತೆ ಡಾಕ್ಟರ್ ಕೇನ್ಗ ದಾದ ಪನ್ಪೇರಂದೆ ಇನಿ ರಂಜನ್ ಅಂತ ರೋಲ್ ಕಮ್ಮಿ ಆಂಡ್ ಸಿಜ್ನೆ ಸ್ವರಾನೆಗೆ ಎಂಜಿ ರಂಜನ್ನ ಎಡ್ಡಾಯ್ತನು ಪ್ರವೀಣ್ ಅರೆ ಮಾಟ ಮಲ್ದೆ ರಂಜ ಎಡ್ಡಾಯ್ತಂದು ಕಾನ್ಸೆಪ್ಟ್ ಎಡ್ಡಾಯ್ತಂದು ನಿಕ್ಲ ಪರ್ಫಾರ್ಮೆನ್ಸ್ ಆ್ಯಸ್ ಯೂಶುವಲ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಆಲ್ ದಿ ಬೆಸ್ಟ್ ಸೊಲ್ಮಲು ಫ್ರೆಂಡ್ಸ್ ಮಂಗಳೂರು ಲಂಚನೆ ಸುಮಾರು ಕಾಲೋಡ್ದಿಂಚಿ ಬಹುಶಃ 11 ಹೆಸರಡ್ಲ ಬಹುಶಃ ನಮ್ಮ ಒಟ್ಟಿಗೆ ಒಪ್ಪುನಂಚಿತ್ರ ಒಂಜಿ ಕೂಟ
ಕುಡ್ರೆ ಮಲ್ಲ ಸೊಲ್ಮೆನೆ ಕಲೆಗಳ ಪನ್ನೊಂದುಲ್ಲ ಈ ನಾವು ಗೆಂದವರೇಜ್ ಅವ್ರ 2ನೇ ವಿಚಾರ ಅಂಡ್ ಪ್ರತಿ ಕೂಟದ ಕಲೆ ಕೊರ್ಪಿಲಕನೆ 10,000 ತಮ್ಮ ಸೂರುಕಾದ ಕೊರೊಂದುಲ್ಲ ಅಭಿನವಲ್ತಿನಿ ಕಲಾವಿದರನ್ನ ಕೂಟದ ಕಲೆಗಳ ಅಂಚನೆ ತೀರ್ಪುಗಾರರೆಗ್ಲ ತೂಯಿನ ಕಲೆಗಳ ನಮ್ಮ ಪಿರೋಡು ಪುನಂಚಿತನ ಸಹಕಾರ ಕೊರೊಂದು ಪುನಂಚಿತನ ಪ್ರತಿಯೊರೆಗ್ಲ ಒರಿಯಗಂದು ಹತ್ತು ಸೇರ್ದಿ ಸರ್ವರೆಗ್ಲ ಒಂಜೆ ಪಾತಿರೋಡು ಸೊಲ್ಮೇಲೆ ಸಂದಾದ ಇನಿತಯ್ಯ ಗೆಳ್ದಕಪ್ಪ ಸೊಲ್ಮೇಲೆ ಬಲೆ ತಲಿ ಪಾಲೆ ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಹಕಾರ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.